ನಮ್ಮ ತುಳು ಚಿತ್ರರಂಗ ಪೆರ್ಮೆ ಪೋಯಿನ ಪುಗರ್ತೆ ಪೋಯಿನಂಚಿನ ಮಾಮಲ್ಲ ಕಲಾವಿದರ್ ನಂಕ್ ತಿಕ್ವೆರು ಅಂಡ ನಮ್ಮ ಒಂಜಿ ತುಳು ರಂಗಭೂಮಿದ ಬೆಳವಣಿಗೆಗೆ ಕಾರಣ ಆಯ್ನ ಅಂಚನೆ ತುಳು ಸಿನಿಮಾ ರಂಗಭೂಮಿಡ್ ರಡ್ಡ್ ಒಂಜಿ ತಲೆಮಾರುಲ ಸೇವೆ ಮಂತಿನಂಚಿನ ಕಲಾವಿದರ್ ತಿಕ್ಕುನು ಬಾರಿ ಅಪರೂಪ ಐಟು ಓರಿ ವಿಜಿಪಾಲ್ ಸರ್. ಎಸ್ ವಿಜಿಪಾಲ್ ಸರ್ ಬಂಡ ವೇಣುಗೋಪಾಲ್ ಕೋಟ್ಯನಾರೆ ನಮ್ಮ ವಿಜಿಪಾಲ್ ಸರ್ ಪಂದೆಲೆಪ್ಪುವ ತಪಂಡ ನಮ್ಮ ತುಳು ಚಿತ್ರರಂಗದ ಒಂಜಿ ಬೆಳವಣಿಗೆಗೆ ಕಾರಣ ಆಯ್ನಾರು ನಿರ್ದೇಶನ ಎಲ್ಲ ಮಲ್ದೇರಾರು ಅಭಿನಯ ಎಲ್ಲ ಮಲ್ದೇರು ಅಂಚಿನ ಒಂಜಿ ಪುಣ್ಯ ಒಂಜಿ ಕಾರ್ಯವನ್ನು ಮಲ್ದಿನಂಚಿನ ವ್ಯಕ್ತಿನಿ ನಮ್ಮ ಸ್ಟುಡಿಯೋಡುಲ್ಲೇರು ನಿಜವಾದ್ಲ ನಮಕ್ಲು ಒಂಜಿ ಗ್ರೇಟ್ನೆಸ್ ಅಂತ ಪಣಲಿ ವಿಜಿಪಾಲ್ ಸರ್ ಸುರುಕಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಇರೆಗೆ. ನಮಸ್ತೆ ಸರ್. ಫಸ್ಟ್ ಆಫ್ ಆಲ್ ಅನ್ಕೆ ನಂಚಿನ ತುಳು ರಂಗಭೂಮಿಗೆ ಒಂಜಿ ಬೆಳವಣಿಗೆ ನೀರು ಕೊಡ್ತಾರ ಇರೆಗ ರಂಗಭೂಮಿಗೆ ಎಂಟ್ರಿ ಎಂಚಾಣ್ ಸರ್? ಸರಿಸುಮಾರು 58 ವರ್ಷ ದುಂಬು 1971 ಇಸವಿ ಅಪ್ಪಗೆ ITI ಸ್ಟೂಡೆಂಟ್ ITC ಇಂಡಸ್ಟ್ರಿಯಲ್ ಟ್ರೈನಿಂಗ್ ಸೆಂಟರ್ ಬೋಳೂರು ಸುಲ್ತಾನ್ ಬತ್ತೇರ್ದಲ್ಪ ಒಂಜಿ ನಾಟಕ ವಿಶ್ವಕುಮಾರನ ನಾಟಕ ಮಲ್ಲ ಲೇಖಕ್ಯಾರು ಸಾಹಿತಿ ಸಿನಿಮಾ ಮಾಡ್ತಿನಾರು ಕೋಟು ಚೆನ್ನೈಯನ್ನು ನಿರ್ದೇಶನ ಮಾಡ್ತಿನಾರು ಅರ್ನ ಕಲ್ಜುಗದ ಕುರುಕ್ಷೇತ್ರ ನಾಟಕಕ್ಕೂ ಒಂಜಿ ಕಲಾವಿದೆ ಹಾಸ್ಯ ಪಾತ್ರ ಮಲ್ಪನ ಕಲಾವಿದೆ ಅನಿರೀಕ್ಷಿತವಾದ ಆಯಗೆ ಬಣ್ಣಪಾಡಿರ ಆನೆ ಆಜಿ ಸೋಯ್ತ ನಿರ್ದೇಶಕರು ಸೋಮಶೇಖರ್ ಪುತ್ರನ್ ಆರು ಮಲ್ಲ ನಾಟಕಕಾರಿ ನಿರ್ದೇಶಕ ಲೇಖಕ್ಕೆ ಸಿನಿಮಾಡ್ಲ ಬೇಲೆ ಆರು ಪಂಡ್ರ ಆ ಪಾತ್ರನು ಈ ಮಲ್ಪೋಡು ಒಂದು ಸೊ ನಾಲ್ಕು ನಿಂತು ಒಂಜಿ ಅವಧಿರು ಒಂಜಿ ಹಾಸ್ಯ ಪಾತ್ರ ಮಲ್ಪನ್ ಪಂಡ ಒಂದೇ ಕಷ್ಟ ಎತ್ತನು ದೇಮಣ ಆ ಸಂಸ್ಥೆ ಆನೆ ರಂಗ ಪ್ರದರ್ಶನ ಮಲ್ಪರೆತ್ತನು ಆಯ್ತು ಒಂಜಿ ಕಾರ್ಯಕರ್ತೆ ಅನ್ನ ಪದಾಧಿಕಾರಿಲಾದಿತ್ತೆ ಸೊ ಈ ಒತ್ತಡ ನಡುವೆ ಎಂಚ ಮಲ್ಪನ್ ಮಲ್ಪನ ಒಂಜಿ ಸಮಸ್ಯೆ ಎನ್ನೆದಿರುತ್ತದೆ ಆಂಡಲ ಅರ್ನೊಂಜಿ ಲೆಪ್ಪುಗೆ ಅನ್ನು ಹೋಗಿ ಕೊರ್ದು ಅವು ಪಂಡೆ ಸೊ ಅವು ಅನಿರೀಕ್ಷಿತ ಒಂಜಿ ಬತ್ತಿನ ಸಂದರ್ಭ ಕಲ್ಜುಗದ ಕುರುಕ್ಷೇತ್ರ ಲೇಖಕಿ ವಿಶ್ವಕುಮಾರ್ ಒಂದು ಮಲ್ಲ ಲೇಖಕ್ಯಾರು ಆರು ಆ ಪ್ರದೇಶಡೆ ಎತ್ತಿನಾರು ಹೆಜ್ಜೆರಾರು ಬೇತೆ ಬೇತೆ ನಾಟಕಲೇನು ಕಾದಂಬರಿಯಲ್ಲಿ ಬರೆತಿನಾರು ನಮ್ಮೂರ್ದಾರು ಬ್ಯಾಂಗ್ಳೂರು ಕೊನೆಗಳಿಗೆ ಬ್ಯಾಂಗ್ಳೂರು ಸೆಟ್ಲ್ ಆದಿತ್ತಾರೆ ಅಂಚ ಅನಿರೀಕ್ಷಿತವಾದ ಬತ್ತೆ ಬಕ್ಕೊಂಜಿ ಕಲಾವಿದವರ ಬಣ್ಣ ಪಡಿಬೇಕ ನಾಟಕಗ ನೃತ್ಯಗ ಅವಳೊಂಜಾಸ್ ವೇದಿಕೆ ಪೋಯ್ಬೇಕ ಅವು ಸಂಗೀತ ಅದು ಪರ್ಯಾರು ನೃತ್ಯ ಅದು ಪರ್ಯಾರು ಬಕ್ಕ ತನ್ನಿಂತಾನೆ ನನವರ ಬಣ್ಣ ಪಾಡೋಡು ನನವರ ಸಿಂಗ್ ಮಲ್ಪೋಡು ನನವರ ಡಾನ್ಸ್ ಮಲ್ಪೋಡು ಅವಳು ಯಕ್ಷಗಾನ ಅದು ಪರ್ಯಾರು ಒಂಜಿ ಆಸೆ ಬಿಟ್ಟು ನಾವು ಅಂಚೆ ಹಿಂಗೆ ಬೊಕ್ಕಲ ಅಂತ ಐತ ಬಗ್ಗೆ ಅಭಿರುಚಿ ಬರ್ತದೆ ಸಾಧಾರಣ 1963 ಮುಟ್ಟ ನೈಟ್ ಟೈಮಿಗೆ ಬಾಂಬೆ ಪೋನಾಗಲ್ಲ ಪ್ರತಿ ವರ್ಷಲ ಆ ಸಂಸ್ಥೆದ ವಾರ್ಷಿಕ ಸಂಭ್ರಮ ನನಗೆ ನಾಟಕ ಪಾಠ ಮಲ್ಪನೆ ಬರೋದಿತ್ತು ಸೊ ಅವು ಕಂಟಿನ್ಯೂಸ್ ಸರ್. ಅನಿರೀಕ್ಷಿತವಾದ ಒಂಜಿ ರಂಗಭೂಮಿಗೆ ಎಂಟ್ರಿ ಆಪುಂಡಿರ್ನ ಐದು ಮುದಲ ನೆಟ್ ನಾಟಕ ಆಡ ರಂಗಭೂಮಿದಲ್ಲ ಇಂಟ್ರೆಸ್ಟ್ ಇತ್ತದ ಈಜಿ ಅನಿರೀಕ್ಷಿತ ಅಪ್ಪಗ ಬಾರಿ ಕಡಿಮೆ ನಾಟಕಗಳು ಅವನಿತ್ತೀನಿ 61 ಪಂಡಿತ್ತೆ ಬಾರಿ ಕಡಿಮೆ ನಾಟಕ ಕೆಲವು ತಂಡಗಳು ಕುಡ್ಲಾಡ್ ಇತ್ತೀನಿ ಏಪಲ್ ಒಂದು ವಾರ್ಷಿಕೋತ್ಸವ ಅಕ್ಕಲನೇ ವಾರ್ಷಿಕೋತ್ಸವ ಬೇತೆ ಸಂಘಟನೆದ ವಾರ್ಷಿಕೋತ್ಸವದ ಮಲ್ತ ಹೊಂತೀರಿ ಇತ್ತಡೆ ತಂಡೋಲು ಇತ್ತೀಜಿ ಇತ್ತರ ಪ್ರೊಫೆಷನಲ್ ತಂಡಲಕ್ಕ ಆತಂದು ಎಡ್ಡೆ ಬೆಳವಣಿಗೆ ಅಪ್ಪಗೆ ಇತ್ತೀಜಿ ವಾರ್ಷಿಕ ಒಂದು ಸಂಘಟನೆ ವಾರ್ಷಿಕೋತ್ಸವನಾಗ ಒಂತ ಅಕ್ಕಲ್ನ ಸಂಸ್ಥೆದೇ ಕಲಾವಿದರು ಗುಬ್ಬೊಂತೀರಿ ಇದನ್ನು ಬೇತಕ್ಲಿನ ಒಂದು ಗೆಸ್ಟ್ ಆರ್ಟಿಸ್ಟ್ ಅಂತ ಮಾಡಿದ್ ಗುಬ್ಬೊಂದಿತ್ತ ಸಂದರ್ಭ ಬಾರಿ ರ್ಯಾರ್ ಒಂದು ಸಂಸ್ಥೆವನ್ನ ಒಂದು ವರ್ಷ ಒಂದು ನಾಟಕ ಮಲ್ತ ಹೊಂದಿತ್ತೀರಿ ಬೇತೆ ಬೇತೆ ಕಾರಣಗಳು ಇತ್ತನ ಸರಿ. ನಾವು ಫಸ್ಟ್ ನಾಟಕದ ಎಕ್ಸ್ಪೀರಿಯನ್ಸ್ ಎಂಚಿತ್ತು ಸರ್? ಮಲ್ತ ಕಷ್ಟ ಆತನಂತೆ ಅಪ್ಪಗ ಪಿರಾವುಡು ಹಿನ್ನೆಲೆ ಪನ್ಪುಣ ಪ್ರಾಂಪ್ಟರ್ಸ್ ಅಂತ ಪನ್ಪೇರಿ ಬಾಯ್ಪಾಠ ಬತ್ತಿರ ಪರದದ ಪಿರಾವುಡು ಪನ್ಪುಣ ಹಿನ್ನೆಲೆ ಬೋಧನೆ ಕೊರ್ಪಣಕ್ಕಲು ಅಪ್ಪಗ ಎತ್ತೀನಿ ಇತ್ತಮ ಇಜ್ಜ ಉಟ್ರಂಡಿ ಸೊ ಒಂತ ಪೋಡಿಗೆಲ್ಲ ಆದಿತ್ತೀನಿ ಫಸ್ಟ್ ಗಾನಾಗ ಬಾರಿ ಕಡಿಮೆ ಅವಧಿನ ಪಾಟ್ನ ಮಲ್ಪೊಡಿತ್ತೀನಿ ಬಟ್ ಮಲ್ತಿ ಬಕ್ಕ ಅಂತ ಉಡಾಲು ಜಂಜಿದು ಬರ್ತನೆ ಓ ಯಾನೊಂದು ದಾಯ ಕಲಾವಿದೆ ಅವರ ಸಾಧ್ಯತೆ ಇಜ್ಜಿಂದು ಸೊ ಆ ಪುರ್ತಗೂ ಮಂಗಳೂರು ಮತ್ತೆ ಬೇತೆ ತಂಡೋಳು ಗಣಪತಿ ಸ್ಕೂಲ್ ಅವಡು ಡಾನ್ ಬಾಸ್ಕೋ ಹಾಲ್ಡ್ ಅವಡು ರಿಹರ್ಸಲ್ ಮಾಡಿಗೆ ಅನ್ ಪೋಂದಿತ್ತೆ ಅಂಚನೆ ಬೇತೆ ಬೇತೆ ಕಡೆ ಇಟ್ಲ ಕೊಳ್ಳಾಡಿ ಒಂತ ಒಂಜಿ 5 ಕಿಲೋಮೀಟರ್ದ ವಿಸ್ತೀರ್ಣದ ಒಳ್ಳೆ ಹಿರಿಯ ನಾಟಕಕಾರರನ್ನ ಮತ್ತು ನಾಟಕಗಳು ರಿಹರ್ಸಲ್ ಉಂಟು ಬೇತೆ ಕಲಾವಿದರು ಬೇತೆ ಅಡಿಗೆ ಪೋಂದು ಕುಲೊಂದು ತೂಂದು ಮತ್ತು ತುನಗ ಹಿಂಗೆ ಆಶೆಲಿ ಬೊಕ್ಕ ಜಾಸ್ತಿ ಒಂದು ಬರ್ತದೆ ಬಣ್ಣ ಪಾಡ್ರ ಅವಕಾಶ ತಿಕ್ಕೊಂಡು ಬಂದ್ಬಿಡ ಸೊ ಯಾನ ಕಲ್ತೊಂದಿತ್ತು ನಾವು ಬೊಕ್ಕ ಪಟ್ಟಣ ಶಾಲೆಡ್ಲ ನಾಟಕ ಅಲ್ಪ ಪೋಂದಿತ್ತೆ ಕ್ರಮೇಣ ಅಲ್ಪ ನಾಟಕ ಎಲ್ಲ ಮಲ್ತಾಯಿದ್ರು ಪೌರಾಣಿಕ ಚಾರಿತ್ರಿಕ ನಾಟಕ ಮಲ್ಪನ ಅವಕಾಶ ಕ್ಲಬ್ದ ನಾಟಕಗಳು ಅವಾಗ ಪರಲೊಂದೇ ತೆರವು ಕಂಡದ ನಾಟಕ ಅಂದ್ರೆ ಕಂಡದ ನಾಟಕ ಕೂಡ ಮಾತೆಲ್ಲ ಬೈದು ಹಾಕೋದು ಇನ್ನು ಏರಿ ರಂಗಭೂಮಿ ಬರ್ತದೆ ಮೊದಲು ಪೂರ ಕಣತೇರು ಹೆಚ್ಚಿನ ಮಾತ ಕಂಡದ ನಾಟಕ ಕೂಡ ಬೈದಿನಿ
ಒಂದು ಪಾತೆರ ಒಂದು ಎಲ್ಲೇ ಮಲ್ಪಡತ್ತೆ ಸೊ ಅಂಚಿನ ನಾಟಕಗಳು ಅವನಿತ್ತು ಕ್ರಮೇಣ ಬಕ್ಕ ಬಕ್ಕ ಜಾಸ್ತಿ ಆಯ್ತು ಬಕ್ಕ 71 ಅಡಿಯನ್ನು ಬಾಂಬ್ ಹಿಡಿದು ಊರಿಗೆ ಬತ್ತೆ ಕಾರಣೋಡು ಬಕ್ಕ ಮುಲ್ಪ ಬೆತ್ತ ನಾಟಕ ಬಕ್ಕ ಒಂದು ಟರ್ನಿಂಗ್ ಪಾಯಿಂಟ್ ಎಂಜಿನ ಮನಗ ತುಳು ರಂಗಭೂಮಿದ ಚಿತ್ರರಂಗದ ರಾಜಕುಮಾರ್ ಪುಗಡ್ತದ ಹಿರಿಯರನ್ನ KN ಟೇಲರ್ನ ತಂಡೋಡು ಗಣೇಶ್ ನಾಟಕ ಸಭಾ ತಂಡೋಡು ಅಭಿನಯ ಮಲ್ಪನ ಅನಿರೀಕ್ಷಿತ ಸಂದರ್ಭ ಅರ್ನ ತಂಡೋಡು ಪಾಟ್ ಮಲ್ಪನ ಪಂಡ ಬಹುಶಃ ಮಲ್ಲ ಸೊ ಅನಿರೀಕ್ಷಿತ ಅರ್ನ ಖಂಡನೀಯ ಬುಡತಿ ನಾಟಕಡು ಒಂದು ಅಭಿನಯ ಮಲ್ಪನ ಅವಕಾಶ ಕೊರಿಯರು ಕಷ್ಟ ಟಫ್ ಅರ್ನೆಟ್ ಪ್ರಾಂಪ್ಟಿಂಗ್ ಸಿಜ್ಜಿ ಪಿರಾವಡ್ ಪನ್ಪುನಜಿ ನೇರ ಅವೇ ನಾಟಕರು ಫಸ್ಟ್ ಟೈಮ್ ಗಲ್ಫ್ ಕೊಂಡ್ಪೋಯಿ ಐಟ್ ಮಸ್ತ್ ಅರ್ನ ಕಣ್ಣನೆ ಬುಡಿದಿ ಎರೆಲ್ನ ನಂಬೊಡ್ಚಿ ತಮ್ಮಲವರ ತನ ಕೋಲ ದೇವರ ಕೊರ್ಪೇರಿ ಅಂಚಾರ ಮಸ್ತ್ ನಾಟಕಗಳು ಏನು ಪಾಠ ಮಾಡ್ತೇವೆ ಜೊತೆಗೆ ಸಂಜೀವ ದಂಡಕೇರಿನ ಭಯಮಲ್ಲ ಅಂಚೆ ನಾಟಕ ರಾಧಾಕೃಷ್ಣೆ ಅಂಚನೆ ಅನ್ನ ಸರಸ್ವತಿ ಹೆಚ್ಚಿನ ನಾಟಕ ಪಾಠ ಮಾಡ್ತಾರೆ ಮಚ್ಚಂದಾಟ್ನ ತಂಡ ಪಾಠ ಮಾಡ್ತಾರೆ KV ಬಂಡಾರನ ತಂಡ ರಾಮಕಿರೋಡಿ ಅನ್ನರ ತಂಡ ಸಿದ್ದರಾಮ ಕೊಲಾಲರ ನಾಟಕಗಳು ಅಂಚನೆ ರತ್ನಾಕರರಾವ್ ಕಾವರ ನಾಟಕರು UR ಚಂದರ್ ಉಳ್ಳಾಳ ಅರ್ನ ನಾಟಕಗಳು ಇಂಚ ಹಿರಿಯ ನಾಟಕಕಾರನ ಗಂಗಾಧರ ಶೆಟ್ಟರ್ ನಾಟಕ ಬೇತೆ ಬೇತೆ ನಾಟಕಗಳು ಅವಕಾಶಗಳು ತಿಕ್ಕಲಿ ತಮ್ಮನ್ನ ಎಂಕ್ಲಂತ ಭಕ್ತಿ ಇತ್ತಂದು ಆಯ್ತು ಶ್ರದ್ಧೆ ಇತ್ತಂದು ಒಂದು ಸೇವೆ ಕಲಾ ಸೇವೆ ಆ ಶಾರದೆ ಅಮ್ಮನ ಒಂದು ಚಾಕಿರಿ ಮಾಡ್ತಂಡ ನಮ್ಗೆ ಖಂಡಿತ ಮಿತ್ತ ಕಣಪ ಪುದರ ಕಣಪ ನೋಡ್ಬೋಣ ಆ ಒಂದು ದೃಢ ನಿರ್ಧಾರ ಇತ್ತಂದು ಅಂಥದ್ದು ಬೇತೆ ಬೇತೆ ತಂಡೋಲೇಡಿ ನಾಟಕ ಮಾಡೋದು ಇನ್ನಿಗೂ ಸರಿ ಸುಮಾರು 3000 ನಾಟಕ ಪ್ರದರ್ಶನ ಬಣ್ಣ ಪಾಡಿನ ಭಾಗ್ಯನು ಕಲಾ ಮತ್ತೆ ಶ್ರೀದೇವಿ ಶಾರದಿ ಕೊತ್ತಕತೆ ಸ್ಟಿಲ್ ಏನಂತ 77 ವರ್ಷ ಅಂಡಲ್ಲ ಇದ್ದಲ್ಲಿ ಲೆಪ್ಪುರಿ ಪಲೆ ಪಾಟ್ ಮಲ್ಪಲೆ ಬಟ್ ಏನಂತೆ ಪೂಜಿ ಗೊತ್ತೇ ಕಾರಣ ಆರೋಗ್ಯ ತೊಂದರೆ ಇಜ್ಜಿ ನಿದ್ರೆ ಕಜೇರ್ನ ಬಕ್ಕ ಫುಡ್ದ ಪ್ರಾಬ್ಲಮ್ಸ್ ಮತ್ತೆ ಲೇಟ್ ಅವರ್ಸ್ ಅನಗೊಂಡು ಬಕ್ಕ ಮಾತೆಲ್ಲ ಗೊತ್ತಿತ್ತಲಕ್ಕೆ ಒರಿಯನ್ ತುಂಡ ಒರಿಯಾಗ ಪೂಜಿ ಚಿನ್ನ ಮತ್ತೆ ಒಪ್ಪುಂಡು ಸೊ ಏನೇ ನಮ್ಮ ನನ್ನೆಲ್ಲ ರಂಗಭೂಮಿ ಬೆಳವಣಿಗೆ ಆವಡು ಬಂದ್ಪುಣ್ಣ ಎನ್ನ ಈ ಇಳಿ ವಯಸ್ಸಿಲ್ಲ ಎನ್ನ ಆಶೆ ಎಸ್ ನಮ್ಮ ತುಳುವರು ಒಂಜಿ ನೆನಪು ದಿವಡ ಅಂಚಿನ ಒಂಜಿ ಪಾತೆರದ ಅದ ಪಂಡ ಫಸ್ಟ್ ತುಳು ರಂಗಭೂಮಿದ ನಾಟಕನ ಗಲ್ಫ್ ಕಂಟ್ರಿ ಕೊಂದು ಅಂಚಿನ ಪುಗರ್ತೆ ವಿಜಿಪಾಲ್ ಸರ್ನ ಸರ್ ಅವೆಂಚ ಫಸ್ಟ್ ನಾಟಕನ ಗಲ್ಫ್ ಕಂಟ್ರಿ ಮಲ್ತರ್ ಯಾನ ಮೂಲ ಪಾರ್ಟ್ ಮಲ್ತೊಂದು ಪುರಾಗ ಬೊಕ್ಕ ಎನ್ನ ಜೊತೆಟ್ ಪಾರ್ಟ್ ಮಲ್ತಿನ ಬೊಕ್ಕ ಯಾನ್ ಡೈರೆಕ್ಷನ್ ಮಲ್ತಿನ ಕುಡ್ಲ ಪರಿಸರಡು ತೆರ ಕೆಲವು ಕಲಾವಿದರು ಅಬುದಾಬಿಡ್ ಅಲ್ಪ ಬೇಲಡಿತೀರಿ ಅಕ್ಲು ತುಳುನಾಡ ಕಲಾ ಸಮಾಜ ಮನಪನ ಸಂಘಟನೆಯನ್ನು ಅಲ್ಪ ಮಲ್ತಿತ್ತೇರಿ ಐಕ್ ಪೋಷಕರಾದ ಪದ್ಮಶ್ರೀ BR ಶೆಟ್ಟರ್ ಇತ್ತೇರಿ ಅಕ್ಲು ಇಂಚಿನ ಕಾರ್ಯಕ್ರಮಗಳ ಅರಿತ್ತೇರಿ ಸೊ ಒಂಜಿ ಸರ್ತಿ ಅಕ್ಲು ತುಳುನಾಟಕ ಗುಪ್ಪುಡು ಮನಪನ ಅಕ್ಕಲು ನಿಘಂಟ ಆದ ಅಕ್ಲು ಏನನ್ನು ಕಾಂಟ್ಯಾಕ್ಟ್ ಆಯ್ತು ಅಪ್ಪಗ ಮೊಬೈಲ್ ಆವಡು ವಾಟ್ಸಪ್ ದಾಲಜಿ ಲ್ಯಾಂಡ್ ಲೈನ್ ಮಾತ್ರ ಬೊಕ್ಕ ಕಾಕಾಜಿ ಬರ್ಪಿನಿ ಕಾಕಾಜಿ ಬರಲ್ಲ ಒಂದು 2 ವಾರಲ್ಲ ಆಪುಂಡು 10 ದಿನ ಎಲ್ಲ ಆಪುಂಡು ಮುಟ್ನಾಗ ಲ್ಯಾಂಡ್ ಲೈನ್ ಪಾತೆರ್ದು ಕೊರೋದಂತ ಸೊ ಅಕ್ಲು ಪಂಡೇರಿ ಒಂದು ನಾಟಕ ಎಂಕ್ಲು ಮಲ್ಪಡೊಂದುಲ್ಲ ತುಳು ಒಂದು ಎಡ್ಡೆ ನಾಟಕನು ಇರ ಕರಡು ಅಪ್ಪ ಕೊಂತ KN ಟೇಲರನ್ನ ಕಣ್ಣನ ಬುಡಿ ಬಾರಿ ಪವರ್ಫುಲ್ ನಾಟಕ ಕ್ರಮೇಣ ಭಾಗ್ಯವಂತಿದೆ ಅದು ಸಿನಿಮಾ ಮಾಡಿ ಆ ನಾಟಕ ಒಂದು ಎಡ್ಡೆತ್ತು ಒಂದು ಆರ್ಟಿಸ್ಟ್ ಒಂದು ಓರ್ಮ ಆರ್ಟಿಸ್ಟ್ ಸೊ ಅಕ್ಲು ಬೊಕ್ಕ ಒಪ್ಪಿಗೆ ಕೊರಿಯರ್ ಮೀಟಿಂಗ್ ಇಡಿ ಎಂಕ್ಲು ಒಂದು 5 ಜನ ಮುಲ್ತುರ್ದು ಪೋಯ KN ಟೇಲರ್ ಬೊಕ್ಕ ಸೀತಾರಾಮ್ ಬಂಗೇರ ಪನ್ಪುನಾರ್ ಹಿರಿಯ ರಂಗಕರ್ಮಿ ಯಾನ್ ಜೊತೆ ತುಳು ಕನ್ನಡ ರಂಗಭೂಮಿ ಸಿನಿಮಾ ಮಲ್ಲ ಪುಗಾರ್ತೆ ಬರ್ತಿನ ಅದ್ಭುತ ಅಭಿನೇತ್ರಿ ಸರೋಜಿನಿ ಶೆಟ್ಟಿ ಮಾತೆಲ್ಲ ಗೊತ್ತು ಆರು ಬೊಕ್ಕ ಕುಮುದಾ ಬಾರ್ಕೂಲ್ ಪಂಪನ ಒಂದು ಲೇಡಿ ಆರ್ಟಿಸ್ಟ್ ಇತ್ತೀರಿ ಆರು ಒಂತ ಗೋವಿಡಲ್ಲಿರು ಸೊ ಆರು ಎಂಕುಲ್ ಪೋಪನ ನಿರ್ಧಾರ ಮತ್ತ ಅಕ್ಲು ಓಕೆ ಪಂಡಿರು ಮೂಲು ದಾದಾಂಡ್ ಪಣ್ಣಗ ಅಕ್ಲೇನು ಕೆಲವೇರು ಒಂಥರ ಪೋಡಿಗೆ ಕಟ್ಟಾಯಿನ ಎಂಚಿನ ಅಂದು ಗೊತ್ತಿಜ್ಜಿ ವಿಜುಪಾಲ್ನೊಟ್ಟಿಗೆ ನಿಕ್ಲು ಎಂಚ ಪಾಪಾರು ಆರು ಅಬುದಾಬಿ ತೂತೇರ ದುಬೈಗೆ ಪೋತೇರ ಭಾಷೆ ದೇಶ ತೂತೇರ ಎಂಚ ಪಾಪಾರು ನಿಕ್ಲು ಪಂಪನ ಒಂಥರ ಗೊತ್ತಿಜ್ಜಿ ಕಾರಣ ಆಂಡಲ ಅಕ್ಕಲ್ನ ಇಲ್ಲಡೆ ಪೋದು ಅಕ್ಕಲ ಇಲ್ಲದ ಅಕ್ಕಲ್ದ ಅಪ್ಪನ ಅಮ್ಮೆರಡ ಪಾತೇರ್ದು ಎನ್ನೊಂದು ತಂಗಡಿ ಆದ ಮರ್ಮಲ ಅದು ಎನ್ನೊಟ್ಟಿಗೆ ಕಡ್ಪುರ್ಲಿ ಭಾಷೆ ಕೊಡ್ದು ನಿಕ್ಲೆ ಇಲ್ಲಡು ಲೆತ್ತಂದು ಪೋಪೆ ನಕ್ಲೆ ನಾನು ಅವೇ ಭಾಷೆನ ಹೊರಪಾದು ಆ 2 ಪುಣ್ಣು ಜೋಕ್ಲಿಲ್ಲ ಇಲ್ಲಡೆ ಮುಟ್ಟ ನಕ್ಲೆ ಭಾಷೆ ಕೊಡ್ತೆ ಅಂಚಲಕನೆ ಮಾಡ್ತೆ ಅಂಚಾದು ಒಂದು ಅವಕಾಶ ಅಲ್ಪ ತಿಕ್ಕಿಳಿ ಸೊ 21 ದಿನ NMC BR ಶೆಟ್ಟನಾರು ಎಂಕ್ಳಿಗೆ ಬಡವು ಬಾಜ್ಯಲಿ ಆಶ್ರಯ ಕೊಡೋದು ಪೋಷಕೆ ಅದು ಆ ನಾಟಕಕ್ಕೂ ಚಾಲನೆ ಕೊಡ್ತೇವೆ ಅವರು ಇಸ್ ದ ಫಸ್ಟ್ ನಾಟಕ ಅವು ತುಳುವರೆಗೆ ಬಿಸು ಒಂದು ಮನ್ಪನಮ್ಮ 15 ಏಪ್ರಿಲ್ 1987 ಕನ್ನಡ ಮೂಡಿ ನಾಟಕ ಅಬುದಾಬಿದ
ಅರಬ್ ರಾಷ್ಟ್ರದ ಆ ಮಣ್ಣು ಪ್ರದರ್ಶನ ಊರೊಮ್ಮೆ ಮಲ್ಲ ಪ್ರಚಾರ ಬರ್ತೇನೆ ತುಳು ನಾಟಕ ಒಂದು ಕೊಲ್ಲಿ ರಾಷ್ಟ್ರ ಆಪನ ಇನಿ 31 ವರ್ಷ ಮುಟ್ಟ ಪ್ರಚಾರ ಬರ್ತದೆ ಈ ಪ್ಲಸ್ ಪಾಯಿಂಟ್ ಬಹರಿನ್ ಕನ್ನಡ ಸಂಘ ತುಳು ಕೂಟತ್ತೇನೆ ಅಕ್ಲೆಗೆ ಮುಟ್ಟುಂಡು ಸೊ ವೆರಿ ನೆಕ್ಸ್ಟ್ ಇಯರ್ 1981 ದೇವದಾಸ್ ಕಾಪಿ ಕಾಟ್ರಿ ಆ ರೀತಿ ಮಲ್ಲ ಪುಗರ್ತದ ನಾಟಕಕಾರಿ ಸಿನಿಮಾ ಇಡೀ ಫ್ಯಾಮಿಲಿ ಡೆಡಿಕೇಟ್ ಮಾಡ್ತೀನಿ ಸಿನಿಮಾ ನಾಟಕ ಅದೇ ಕೊಂಚ ಆಫರ್ ಬರ್ತದೆ ಬ್ಯಾರಿನ್ಗೆ ಸೊ ಏನಪ್ಪ ಕಾರಣ ತಂಡೋಡು ಇಲ್ಲ ಬಲ್ಲೆ ಚಾಪ್ ವರ್ಕ್ ಅದಕ್ಕೆ ಏನೋ ಮತ್ತೆ ವಿಷಯ ಕೇಂದ್ರ ಓಕೆ ಅಂಡ್ ಇಂಕ ಸುಮಾರು 11 ಜನ ಬ್ಯಾರಿನ್ ಪೋಯ ಬಲ್ಲೆ ಚಾಪ್ ವರ್ಕ್ ಬೊಕ್ಕ ಗಂಟೆ ತಂಡು ಆಗಸ್ಟ್ ತಿಂಗಳದ 15-1981 ದಟ್ ಈಸ್ ಅ ಸೆಕೆಂಡ್ ಡ್ರಾಮಾ ಬ್ಯಾರಿನ್ ಪೋಪಣ ಅಲ್ಪೊಂಜಿ ಥಿಂಕ್ ಒಂದು 7-8 ದಿನ ಇತ್ತ ಸೊ ಎಡ್ಡೆ ಪ್ರದರ್ಶನ ಇಡೀ ಊರು ಪ್ರಚಾರ ತುಳು ನಾಟಕದ ಟ್ರೆಂಡ್ ಇತ್ತೆ ಚೇಂಜ್ ಆಗ್ತದೆ ಹಾಸ್ಯ ನಾಟಕನೇ ಪೋಂದುಂಡು ನಾಟಕ ಆಯ್ತು ಬೊಕ್ಕ ಬೇತೆ ಬೇತೆ ತಂಡಲು ಕೊಡಿಯಾಲ್ ಬೈಲ್ರೇನ ಒರೇ ದೊರೆ ಹೆಸರು 92 ದುಬೈ ಪೋಂಡು ಕಿಶೋರ್ ಶೆಟ್ಟರ ನೇತೃತ್ವಡು ಅಂಚೆ ಉಡುಪಿದ ರಂಗಭೂಮಿದ ಆನಂದ ಗಾಣಿಗರ್ನ ಗುವೆಲ್ ಕಳವಾತಂದು ಬ್ಯಾರಿನ್ ಪೋಂಡು ಅಂಚೆ ಬೊಕ್ಕ ಬೇತೆ ಬೇತೆ ತಂಡಲು ಬಾಂಬ್ ಹಿಡ್ದು ಕುಡ್ಲಾಡ್ದು ಪೋರ ಸುರವಾಂಡ್ ಇತ್ತ ತುಳು ನಾಟಕಗೂ ಮಲ್ಲ ಅಲ್ಪ ಸ್ವಾಗತ ಉಂಡು ದುಬೈಗೆ ತೊಲ್ಲೆ ಬ್ಯಾರಿನ್ಗೆ ತೊಲ್ಲೆ ಕತಾರ್ ಅಥವಾ ಮಸ್ಕತ್ ಬೇತೆ ಬೇತೆ ಮಾತುಕಟ್ಟಿಟ್ಲ ತುಳು ಕೂಟ ಅಥವಾ ಜಾತಿ ಸಂಘಟನೆಗಳು ಮಾತೆಲ್ಲ ತುಳು ಭಾಷೆದ ಮತ್ತು ಪ್ರೀತಿ ಅಭಿಮಾನಡು ಬೇತೆ ಬೇತೆ ತಂಡೋಲೇನು ಐ ಥಿಂಕ್ ವರ್ಷಗೂ ಒಂಜಿ 5 ತಂಡೋಲು ದಕ್ಷಿಣ ಕನ್ನಡ ಜಿಲ್ಲೆ ಹಿಡಿದು ಪೋಪುಂಡು ಗಲ್ಫ್ ರಾಷ್ಟ್ರ ಅಂತ ಎಡ್ಡೆ ಪಬ್ಲಿಸಿಟಿ ಕೊಡ್ಬೋದು ಎಡ್ಡೆ ಎಂಜಾಯ್ ಮಾಡ್ಬೇರು ಬೊಕ್ಕ ಮೂಲ ಕತ್ತೆಟ್ಟು ಆಧಾರ ಮಾಡ್ತದೆ ಥ್ರೆಡ್ಡಿನ ಪೊತ್ತೊಂದೆ ಹಾಸ್ಯನ ಒಂಚೂರು ಮುಖ್ಯ ಒಂಜಿ ವಾಗ ಅದು ಜನಕ್ಳಿಗೆ ಹಾಸ್ಯ ಬೋಡು ಟೆನ್ಷನ್ ಡ್ಯೂಟಿ ಪೋಪ ಆಫೀಸ್ ಪೋಪ ಎಲ್ಲದ ಬೊಕ್ಕ ಒಂಜಿ ನಾನೊಂದು ಮಾನಸಿಕವಾದ ಒಂಚೂರು ಒತ್ತಡ ಪುನಗ ಒಂಜಿ 2 ಗಂಟೆ ಮತ್ತು ಕುಲ್ಲು ತೆಲ್ಪುಗ ಪುನಃ ಈ ಒಂಜಿ ಟ್ರೆಂಡ್ ರೀತಿ ಪೋಂದು ಎಡ್ಡೆ ಕಲಾವಿದರು ವೇದಿಕೆಗೆ ಬರ್ತಿರುತ್ತೆ ಮಸ್ತ್ ಕಲಾವಿದರು ಬರ್ತಾರೆ ಆ ಒಂದು ಟ್ರೆಂಡೇ ಇನಿ ತುಳು ಸಿನಿಮಾಗೂ ಅಕ್ಕಳು ಅಭಿನಯ ಮಾಡ್ತಾರೆ ಅವಕಾಶ ಕೊರಂಡು ಇತ್ತ ಮೆನ್ಕೊಂದಲ್ಲಿ ರೂಪಾಡಿ ನಮ್ಮ ಮಕ್ಕಳು ಇತ್ತೊಂಥರ ಪ್ರೊಫೆಷನ್ ಆಗ್ತದೆ ಎಂಕಲ ಟೈಮ್ ಪ್ರೊಫೆಷನ್ ಆ ಕಾಲದ ನಾಟಕ ಹೆಚ್ಚಿಗಾದ ಸಾಂಸಾರಿಕ ನಾಟಕಗಳು ಒಂದು ಸಮಾಜದ ಕೆಲವು ತಪ್ಪುಲೇನು ತಿದ್ದುನ ಇತ್ತ ಇಜ್ಜಿಂದ ಅನ್ಪನ್ಪುಜಿ ವರದಕ್ಷಿಣೆ ಅದು ಪೊಣ್ಣು ಬದುಕದ ಕತೆ ಪೋ ಅಥವಾ ಎಜುಕೇಶನ್ ಬಗ್ಗೆ ಪೋ ಒಂದು ಅಸಹಾಯಕರನ ಕತೆ ಬೊಕ್ಕ ಫ್ಯಾಮಿಲಿ ಕೆಲವು ಪ್ರಾಬ್ಲಮ್ಸ್ ಮೆಕ್ಕಿಪೊಲೆಯನ್ನ ಮಾಮಿ ಮನ್ಮಲ್ನ ಇಂಚಿನ ಕತೆ ಇತ್ತ ಬರ್ಪುಜಿತ್ತು ಬರೋನಿತ್ತು ಹೆಚ್ಚಿಗೆ ಪ್ರಾಧಾನ್ಯತೆ ಕೊರಂತೀರಿ ಕತೆಗೆ ಪ್ರಾಧಾನ್ಯತೆ ಕೊಟ್ಟು ಅಂಚನ ಪುನಃ ಹಾಸ್ಯ ಕಾಮಿಡಿ ಇತ್ತು ಇತ್ತಜಿ ಅಚ್ಚು ಪೋಂದಿತ್ತು ಜನ ಮಚ್ಚು ಇತ್ತ ಉದಾಹರಣೆಗೆ ಅದು ಡಾಕ್ಟರ್ ಸಂಜೀವ ದಂಡಕಿನ ಬಯ್ಯಮಲ್ಲ ಇನ್ನೇಗಲ ಅವು ಪ್ರದರ್ಶನ ಓದುಂಟು ಗ್ರಾಮಾಂತರ ಪ್ರದೇಶ ರಾಮಕಿರೊಡೆ ನಾಟಕ ಜನ ಕಟ್ಕೊಂಡ ಕೋಲಾರ ನಾಡು ಕೆವಿ ಬಂಡರ್ನ ಮಚೇಂದ್ರನಾಥ್ ಪಾಂಡೇಶ್ವರ ನಾಟಕ ಇನ್ನಿತರ ಸುಮಾರು 100-125 ನಾಟಕನು ಹೆಚ್ಚಿನ ನಾಟಕ ಕಥಾ ವಸ್ತು ಮೂಲದೀದು ಮಾಡ್ತೇವೆ ನಾಟಕ ಆ ಒಂದು ಇತ್ತೆಲ್ಲ ಹಾಕೊಂಡು ನನ್ನ ಅಂದಾಜು ಪ್ರಕಾರ ಒಂದು 500 ತುಳು ನಾಟಕಗಳು ಅಚ್ಚಿ ಆತನ ಬಂದ್ಬಿಟ್ಟು ಮಾಹಿತಿ ಉಂಟು ಇಟ್ಲ ಹೆಚ್ಚಾವ್ರಿಪ್ಪವು ನಮ್ಮ ಜ್ಞಾನಗೂ ಬರಂದಿನ ಲೆಕ್ಕವು ತಿಕ್ಕಂದಿನ ಪ್ರಿಂಟ್ ಆತಿನ ನಾಟಕ ಬೊಕ್ಕ ನಾಟಕಗಳು ಎತ್ತಂದು ಒಂದು 12ನೇ ಕಷ್ಟದ ಪರಿಸ್ಥಿತಿ